ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅನ್ವಿತಾ ಉಡುಪಿ ವ್ಲಾಗ್ಸ್. ಇನಿ ಸನ್ನಿ ದಿನ ಬರ್ತ್ಡೇ ಅಂಚ ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲ ಎನ್ನ ಮೋಕೆದ ತಂಗಡಿನ ಬರ್ತ್ಡೇ ಇನಿ ಅಂಚ ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲ. ಜನವರಿ 22 ಬರ್ತ್ಡೇ ಎತ್ತಿನ ಆ ದಿನ ಸೆಲೆಬ್ರೇಷನ್ ಮಲ್ಪರೆಗೆ ಆದಿತ್ತಜಿ ಅಂಚ 23ಗೆ ಎಂಕಲ್ ಸೆಲೆಬ್ರೇಷನ್ ಮಾಡ್ತೀನಿ. ಇಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ತೊಂದೆ ಪಂದಕ್ಕೆ ಏನೊಂದಿಲ್ಲ. ಸೊ ಬಲೆ ವಿಡಿಯೋ ತುಕ್ಕ